ಸೊ ಫುಲ್ಲು ಬೆಚ್ಚ ಉಂಡು, ಬೆಚ್ಚ. ಗರ್ಮಿ ಹೇ ಬೈ, ಗರ್ಮಿ ಹೇ. ಡರ್ಮಿಕುಲ್ದ ಆ್ಯಡ್ ಬರೋಂದಿತ್ತು ನತ. ಸೊ ಅವು ಬೋರ್ಡ್ ಅಂದಿತ್ತೆ ಡರ್ಮಿಕುಲ್ ಪೌಡರ್ ಅಂಚ ಬೆಚ್ಚ ಒಂದುಂಡು. ಸೊ ಬೀಚ್ ಸೈಡ್ ಅತ್ತ ಬೊಕ ಏನು ಅಲ್ಚಿ ಪೋಜ್ ಅಂಚಿ ಅನ್ ಪೋತುಜಿವು ತಗೊಂಡ ಪೊಕ್ಕಡೆ ಪೋದು ದಾದ ಮಲ್ಪುನವಳು ನಮ್ಮನ್ನ ಬೀಚ್ ಸಾಕಾತಂಡು. ಅವಲ್ಲ ಬೀಚೆ ನೀರೇ ಒಂದು ಹೊರ ಬರೋಡಂದಿತ್ತೆ ಅನ್ನಂತ ಬತ್ತೆ. ಸೊ भाई उधर है थोड़ा आगे करने के लिए, हो रहा है बाद में पता नहीं, आप देखो. So road cross malpuga. So road cross maltid namma batta namana ಶಾರುಖ್ ಖಾನ್ ಇಲ್ಲ ತಲ್ಪ. ಶಾರುಖ್ ಖಾನ್ ಇಲ್ಲ ಬೈದಿಜ ಇಲ್ಲ ತಲ್ಪ ಬತ್ತ. ಸೊ ಫೈನಲಿ ಬತ್ತೆ ಮಸ್ತ್ ಯೂಟ್ಯೂಬ್ ತೂವಂದಿತ್ತೆ ಮಾರೆ ಅವು ಇಂಚ ಹಾರ್ನ ಗೇಟ್ ಹಿಡ್ದು ಕಾರ್ ಪಾಸ್ ಆಪಿನ. ಸೊ ಫೈನಲಿ ನಮ್ಮ ಉಲ್ಲ ಶಾರುಖ್ ಖಾನ್ ಇಲ್ಲ ಸ್ವಲ್ಪ ಇಲ್ಲ ಇಲ್ಲ ದುಲೈ ಪೋಪಿನ ಆಪರ್ಚುನಿಟಿ ತಿಕ್ಕಿದ್ದೀಚಿ ಫ್ಯೂಚರ್ ತಿಕ್ಕು. ಸೊ ತೂವಲಿ ಸೊ ಒಂದು ಗೇಟ್ ಬಸ್ಸತ್ತಾತ ನಾನು ಮಾರೆ ತುಂಬ ಗೇಟ್ ಬೇತೆ ಇತ್ತಂಡು. ನಾನು ಯೂಟ್ಯೂಬ್ ಪೂರ ತೂನಾಗ ಗೇಟ್ ಒಂಜಿ ಗೋಲ್ಡನ್ ಕಲರ್ ಇತ್ತು ఒక ಅಂಚೆ ರಿನೋವೇಟ್ ಆವೊಂದುಂಡು ಮಾರೆ ಫುಲ್ ಇಲ್ಲು. ಸೊ ಭಯಂಕರ ಮಾರೆ ಮಲ್ದು ಜರ ಕಾಸು ಪಟಾಣು 1,000 ಕ್ರೋಡ್ ಮಲ್ದೇವು. ಸೊ ಇಲ್ಲೆಲ್ಲ ರಿನೋವೇಟ್ ಮಲ್ಪೊಲಿ ಹೊಸ ತಿರ್ಲಿಲಾಗೆ ತೋನೋಲಿ. ಸೊ ಕೆಲವರು ರೀಲ್ಸ್ ಮಲ್ತೊಂದುಲ್ಲೇರು ಪೂರ ಕುಲುಲ್ಲೇರು ಮೂಲು. ಸೊ ತೂವಲಿ ಸೊ ಭಯಂಕರ दालावड़. हाँ भाई कैसे है? ठीक है, आप कैसे हो? सही हो किधर से आए हो? मैं मैंगलोर से आया हूँ यार. वेलकम वेलकम. आप कहाँ से हो? हम कल्याण. कल्याण से? सही बात है. कल्याण का कुल दिक्की मोलू. वेलकम वेलकम. क्या नाम है यूट्यूब पे? मेरा रॉन्ग डायरेक्शन है. 2 चैनल है, एक कन्नड़ा में, कन्नड़ा पता है ना? हाँ, एक तुलु है, उनका वहाँ का लोकल लैंग्वेज है. उसका नाम कर्नाटका. कर्नाटका में मैंगलोर में तुलु बोलते हैं ना. अच्छा, ये देखो शाहरुख खान का देखा आपने? हाँ देखा देखा यार. बड़े बैंड से. ओ रिनोवेट कर रहा है यार. हाँ हमारे पैसे है ना 250 लगा है ना. सही है ना. क्या नाम पता चैनल का एक बार ऑप्शन बताओ. द एक चैनल का नाम द तुलु ट्रैवलर है और एक का द रॉन्ग डायरेक्शन. ये वीडियो द तुलु ट्रैवलर नया चैनल बनाया ये. चलो आपका नाम सबका? ओम यादव. गौरव. शुभम. हेलो. वो अटेंडेंस प्रेजेंट. चलो बाय. ಇತ್ತೆ ಪೋಂದುಲ್ಲ ಮಸ್ತ್ ಜನ ಪಾತಿರ್ವೇರು ಮಾರೆ ಬ್ಲಾಗರ್ ಅಂದೆ. ನಮ್ಮ ಇಂಚಿನ ಬ್ಲಾಗರ್ 40-50 ಸಬ್ಸ್ಕ್ರೈಬರ್ ಪೊತ್ತೊಂದು ಮಲ್ಲೇಜ್ 40-50K ಆವಡ್ ಪೂರಗುಲು ತೂಂದಿಲ್ಲೇರು ಮೂಲಂಚಿ ಕಾಮನ್ ಮಾರೆ ಮೂಲು ಇತ್ತೆ ಬತ್ತುಂಡ ಪೂರಗುಲು ಪಾತಿರ್ವೇರು ಅಕ್ಕಲೆ ಗೊಂಜಿ ಗೊತ್ತುಂಡು ಬ್ಲಾಗರೇ ಅಂದೆ. ಸೊ ಇತ್ತೆ ಚಾನಲ್ ತುಂಡಾ ये क्या है भाई, ये 50 सब्सक्राइबर रख के बड़ी बड़ी बात कर रहा था. मल्ले जिमारे इव मल्पुगा 50K 10 ವರ್ಷ. ಸೊ ಮುಲ್ತು ಪೋರೆ ಆಪುಣ ಅಂದು ಸಂಚಿ ಪೋರೆ ಇಂಚಿ ಪೋರೆ ಗೊತ್ತಿಜ್ಜ ಪೋಂದಿಲ್ಲ ಒಟ್ರಾಸಿ. ಓಕೆ ಪೋಯಿ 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 ಇಂಚ ಮೊಬೈಲ್ ಪತ್ತೊಂದು ಕೈ ಬೇನೆ ಆಪುಂಡು. तो मूल एडेड रेस्टोरेंट उल्ला मारे भयंकर उंडु पूरा लैपटॉप पर मल्ल मल्ल जनकुल मारे पूरा लैपटॉप बीटॉप पसंदु के बिक पाड्ದು एडेड लैपटॉप ಪೊತ್ತೊಂದುಲ್ಲೇರು ನಮ್ಮ ಇಂಚಿನ ನಮ್ಮ ಊಲು ಶಾಲೆ ಅದು ಕಾಲೇಜ್ ಅದು ಪಿರೌಡ್ ಒಂಜಿ ಡಾಬಾ ಇತ್ತು ಐಟು ಕುಲ್ಲುಂಡು. ಒಂದು ಪುರ ನಮಕ್ ಗೊತ್ತಾತಿನೇ ಯಾನೊಂಜಿ 22 ವರ್ಷ ಆಯ್ಬೋಕ ಗೊತ್ತಾಯಿನ್ ಒಂಜಿ ಚೂರು ಎಕ್ಸ್ಪೋಜರ್ ತಿಕ್ಕಿ ನಮ್ಮ ಕೊತ್ತಲಿಗೆ ಬ್ಯಾಟ್ ಇಡು ಗೊಬ್ಬೊಂದಿತ್ತ ಏರ್ ಪುರ ಕೊತ್ತಗಿಲೆ ಬ್ಯಾಟ್ ಇಡು ಗೊಬ್ಬುದಾರ ಕುಲಿಸಿ ಪನ್ಲೆ ಪೋಯ್ ಸೀದಾ ನಡ್ಕೊಂಡು ಪೋಯ್ ಓಲ್ ಪೋಪುನ ಗೊತ್ತಿಜ್ಜಿ ನಾನು ಪೋಂದುಲ್ಲೆ ಪೋಯ್ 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 ರೋಡ್ ಸ್ಟ್ರೈಟ್ ಪೋಂಡ ನಮ್ಮನ ಸಲ್ಮಾನ್ ಖಾನ್ನ ಇಲ್ಲಕ್ಕೆ ಪೋಪುಂಡು. ಸೊ ನಡಬರೆ ಮಸ್ತ್ ಉಂಡು. ಸೊ ನಡ್ತೊಂದೆ ಪೋಯಿ ಚೂರು ಎಕ್ಸಸೈಸ್ ಲಾಪುಂಡು ಬೊಕ್ಕ ಚೂರು ಮೈಂಡ್ಗೆ ರಿಲ್ಯಾಕ್ಸೇಷನ್ಲ ತಿಕ್ಕೊಂಡು. ಸೊ ಒಂದು ಒಮನ ಇಂಡಿಯಾದ ಫೈಟರ್ ಜೆಟ್
ಸೊ ಇಂಡಿಯನ್ ನೇವಿ ಸೊ ಒಲ್ತುಲೈ ಪೋಪುನ್ ಮಾರೆ. ಸೊ ಇಂಡಿಯನ್ ನೇವಿದ ಓ ತೂಲೆ. ಸೊ ಇಂಡಿಯನ್ ನೇವಿ ಮಲ್ದಿನಿ ಆತಿನಿ ಅವು 1983 ಸೊ 2016 ಮುಟ್ಟ ಅವು ನವನ ಇಂಡಿಯಾದ ಬೇಲೆಡಿತ್ತು. ಸೊ 1983 2016 ಮುಟ್ಟ ಇತ್ತು. ಸೊ ನಡ್ಕೊಂಡು ಬಂದ ಒಂಜಿ ಎಡ್ಡೆ ಪಂಡ ನಮಕ್ ತೂವರೆ ತಿಕ್ಕೊಂಡು ಆದ ಪುರ ಅಂದು. ಸೊ ತೂಲಿ ಸೊ ಒಂದು ಟಯರ್ ತೂಲೆ ಮಾರ, ಟಯರ್ ಉಂಡು ಸಾಧಾರಣ ಉಂಡು ಮಲ್ಲ. ಸೊ ಐತ ಬಗ್ಗೆ ಬರತ್ತಿರ್ ಮೂಲು ಒಂದು. ಸೊ ಒಂದು vertical landing aircraft which operated from the aircraft carriers INS Vikrant, INS Virat. The aircraft was introduced into Indian Navy 1983 and 2017 after 34 years of service. 34 ವರ್ಷ ಸರ್ವಿಸ್ ಆದ ಒಂದು ಫೈಟರ್ ಜೆಟ್ ಮೂಲ ದೀತೆರ್ ಕಾಂತದೆ ಭಯಂಕರ ಮಾರೆ. ಸೊ ಒಂದಿತ್ತ ಪುದರ್ IN617. ಸೊ ಐಕೊಂಜಿ ನಂಬರ್ ಪ್ಲೇಟ್ ಇಟ್ಕೊಂಡೆಂಚ. ಸೊ ಒಂದಿತ್ತ ಪುದರ್ IN617. ಸೊ ಇಂಚ ದೀಂಡ ಸೊ ಜನಕ್ಲೆಗ್ಲ ತೂಲಿ. ಸೊ ಇನ್ನಿತ್ತ ವೀಡಿಯೋ ಮಸ್ತ್ ಮಲ್ಲಾಪುಣ ನಿಂಗೆ ಗೊತ್ತಿಜ್ಜಿ ಮಾರೆ. ಮಲ್ಲಾಂಡ 2 ಪಾರ್ಟ್ ಮಲ್ಪೆ, ಇರ್ಲ್ಯಾಂಡ 1 ಪಾರ್ಟ್ ಮಲ್ಪೆ ಅಂಚನೆ ನಮ್ಮ ಪೋಯಿ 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 ಪೋಯಿ. ಸೊ ಫೈನಲಿ ನಡ್ತೊಂದು ಮನ್ನಾಗ ಹಿಂಗೆ ಗೊತ್ತೇ ಐಜಿ ನಮ್ಮ ಉಲ್ಲ ಗ್ಯಾಲಕ್ಸಿ ಅಪಾರ್ಟ್ಮೆಂಟ್ ದಲ್ಪ. ಸೊ ಒಂದು ನಮ್ಮನ ಗ್ಯಾಲಕ್ಸಿ ಅಪಾರ್ಟ್ಮೆಂಟ್. ಸೊ ಒಂದು ಗ್ಯಾಲಕ್ಸಿ ಅಪಾರ್ಟ್ಮೆಂಟ್. ಸೊ ಒಂಚಿ ಪೋಲಿ ತೂಕ ಒಂದೇ ಸಲ್ಮಾನ್ ಖಾನ್ ಉಂಟು ಮಾರೆ ಭಯಂಕರ. ಸೊ ಒಂದೇಟೆ ನಮ್ಮನ ಸಲ್ಮಾನ್ ಖಾನ್ ಉಂಟುವೇರು ಒಂದು ತೂವಲಿ ಗ್ಯಾಲಕ್ಸಿ ಅಪಾರ್ಟ್ಮೆಂಟ್ ಬ್ಯಾಂಡ್ರಾ. ಸೊ ಭಯಂಕರ ಆರ್ನದಲ್ಲ ಮಲ್ಲ ಇಲ್ಲತ್ತು ಮಾರೆ. ರೆಗ್ಯುಲರ್ ಒಂಜಿ ಫ್ಲ್ಯಾಟ್, ರೆಗ್ಯುಲರ್ ಒಂಜಿ ಬಿಲ್ಡಿಂಗ್ ಇತ್ತು ಲೆಕ್ಕ ಆತೆ. ಸರ್ ಫುಲ್ ಏನಾ ಸರ್ ಸಲ್ಮಾನ್ ಖಾನ್ ಸರ್ ಸಲ್ಮಾನ್ ಖಾನ್ ಕೈನ ಪೂರಾ ಸಲ್ಮಾನ್ ಖಾನ್ ನಾನೇ ಒಂದು ಫುಲ್ಲು ಬಿಲ್ಡಿಂಗ್ ಯಾರನೇ. ಸೊ ಗೇಟ್ ವೇ ಆಫ್ ಇಂಡಿಯಾ ನಾನು ಬರ್ತೇನೆ ಗೇಟ್ ವೇ ಆಫ್ ಇಂಡಿಯಾಗೆ. ಸೊ ಮಸ್ತ್ ಖುಷಿ ಅವನೊಂದು ಗೇಟ್ ವೇ ಆಫ್ ಇಂಡಿಯಾ ಬರುಡು ಅಂದು ಇತ್ತೆ ನಾನು ಫೈನಲಿ ಫಸ್ಟೇ ಗೇಟ್ ವೇ ಆಫ್ ಇಂಡಿಯಾ ತೂವಲಿ. ಸೊ ಒಂದೆತ್ತ ಎದುರು ಉಂಟುದು ಇಂಚ ಒಂಜಿ ಬ್ಲಾಗ್ ಮಲ್ಪರೆ ಭಯಂಕರ ಖುಷಿ ಅವನೊಂದು. ಸೊ ನಮ್ಮ ಯೂಟ್ಯೂಬ್ಡು ಫೋಟೋ ಇಟ್ಟು ಈಚೆ ಗೂಗಲ್ಡು ಪೂರ ತೂವೊಂದಿತ್ತ ಸೈಡ್ ಡೇ ನಮ್ಮನ ತಾಜ್ ಪ್ಯಾಲೇಸ್ ಉಂಡು, ಹೋಟೆಲ್ ಉಂಡು, ಟೆರರಿಸ್ಟ್ ಅಟ್ಯಾಕ್ ಆತೀನಿ. ಸೊ ಗೇಟ್ ವೇ ಆಫ್ ಇಂಡಿಯಾದ ಬಗ್ಗೆ ಪನ್ಪಿನ ಅಂಡ. ಸೊ ಒಂದು 1913 ನಮ್ಮನ 1913 ಕನ್ಸ್ಟ್ರಕ್ಷನ್ ಸ್ಟಾರ್ಟ್ ಆತೀನಿ. ಸೊ ಎಂಡ್ ಆತೀನಿ 1924 ఒక ಇನೋಗ್ರೇಟ್ ಆತೀನಿ December 4, 1924. ಸೊ ಅಂಚನೆ ಒಂದು ಟೋಟಲ್ 8 ಫೀಟ್ ಬಂದ 85 ಫೀಟ್ ಉಂಡಿಗೆ. ಸೊ 85 ಫೀಟ್ ಉಂಡು ಬೊಕ ಒಂದು ಲಯನ್ ಓದಿಯ ಚೂರು. ಸೊ ಒಂದು ಲಾಸ್ಟ್ ನಮ್ಮನ 1948 ಲಾಸ್ಟ್ ಇಂಗ್ಲಿಷ್ ಟ್ರೂಪು ಒಂದೆಡ್ದೆ ಇಂಚನೆ ಪಿದಾಯ್ಪೋತಿನಿಗೆ. ಸೊ ಅವಂದು ನಡುಟು ತೋಜೊಂಡತೆ ಐಟಿದ್ದು ಪಿದಾಯ್ಪೋತೀನಿ ಅಕುಲು. ಸೊ ಅಂಚ ಒಂದೇತ ಹಿಸ್ಟ್ರಿ ಉಂಡು. ಸೊ ಮೇನ್ ಮಸ್ತ್ ಹಿಸ್ಟ್ರಿ ಉಂಡು ನಿಕ್ಕಲ್ಲಿ ಗೂಗಲ್ ಕೊಂಡು ತಿಕ್ಕೊಂಡು. ಬಟ್ ಮೇನ್ ಯಾಂದಾದ ನೋಡಿತ್ತು ನಾವು ಪಂಡೆ ಗೇಟ್ ವೇ ಆಫ್ ಇಂಡಿಯಾ ಪಕ್ಕ ಮಸ್ತ್ ಟೂರಿಸ್ಟ್ ಅಟ್ರಾಕ್ಷನ್. ಒಲ್ತು ಜನಕ್ಕೂ ಬರ್ಪೇರು ಮೂಲು ಒಲ್ತು ಜನಕ್ಕೂ ತೂವರೆ ಬರ್ಪೇರು. ಸೊ ಮೂಲು ಒಂಜಿ ಪಂಡ ಏತ ಲಕ್ಷಗಟ್ಟಲೆ ಜನ ಬರ್ಪೇರು. ಒಲ್ತು ಕಂಟ್ರಿಡ್ ಬರ್ಪೇರು ಒಂದಿನ ತೂವರೆ. ಸೊ ಇಂಡಿಯಾದಕ್ಕೂ ಬೇತೆ ಕಂಟ್ರಿಡ್ಲ ಬರ್ಪೇರು ಒಂದಿನ ತೂವರೆ. ಸೊ ನಮಗೊಂಜಿ ಹೆಮ್ಮೆ ಪನೋಲಿ ಇಂಡಿಯಾದ ಕಲಿಗೆ. ಸೊ ಇಂಚಿನ ಒಂಜಿ ಕನ್ಸ್ಟ್ರಕ್ಷನ್ ಇಂಚಿನ ಒಂಜಿ ಮಾನ್ಯುಮೆಂಟ್ ನಮ್ಮನ ಇಂಡಿಯಾಡ್ ಉಂಡು. ಸೊ ಅವೇ ಬಾಂಬೆಡ್ ಉಂಡು. ಸೊ ನಮ್ಮ ಕುಡ್ಲದ ಕೆಲಿಗೆ ಮಸ್ತ್ ಕೈತಲ್ ಪಂಡ ಮಸ್ತ್ ದೂರಲ್ಲಿ ಇಜ್ಜಿ ಮೂಲು ಮಸ್ತ್ ಕುಡ್ಲದ ಕುಲ್ಲೇರು. ಸೊ ಮೂಲು ಬರೋಲಿ ತೂವರೆ. ಸೊ ಮಸ್ತ್ ಜನ ಬೈದೇರು ಆಲ್ರೆಡಿ ಮಸ್ತ್ ಜನ ಬೈದೇರು ಬ್ಲಾಗ್ ಮಲ್ಪಯ್ಯರು. ಬಟ್ ಆಕಲ್ನ ಮೆಮೊರೀಸ್ ಉಂಡು, ಫೋಟೋಸ್ ಉಂಡು, ವೀಡಿಯೋಸ್ ಉಂಡು.
ಸೊ ಯಾನ್ ಮುಲು ಲಾಗ್ ಮಲ್ತೊಂದುಲ್ಲೆ ಬತ್ತದು ಅಂಚನೆ ಮುಲ್ತೋಲಿ ಏತು ಜನ ಉಲ್ಲೇರಂತ ತೋಲಿ ಮಸ್ತ್ ಜನ ಕುಲುಲ್ಲ ಅಂಚನೆ ಒಂದು ಸ್ಪೆಷಾಲಿಟಿ ದಾದ ತುಂಬು ಇತ್ತೆ ನಮ್ಮನ ಊರುಡು ಇಜ್ಜನ ಕಾಪುಡು ಕಮ್ಮಿ ಆತುಂಡು ಇಜ್ಜನ ಬೇತೆ ಕಡೆ ಪೋಂಡ ತಿಕ್ಕೊಂಡು ಸೊ ಫೋಟೋಸ್ ಒಂಜಿ ಕ್ಯಾಮರಾಡು ಫೋಟೋಸ್ ಗೆತ್ತುದು ಸೊ ಅವು ಕಾಪಿನ ಕಲೆ ಕೊರ್ಪಿರು ಸೊ ಒಂಜಿ ಮೆಮೊರಿ ಸೊ ಮುಲ್ತುವಲಿ ಸೊ ಫೋಟೋಸ್ ಗೆತ್ತದು ಆ ಕಾಪಿನ ಅಕಲೆ ಕೊರ್ಪಿನಿ ಸೊ ಅವಳ ಒಂಜಿ ಮೆಮೊರಿ ದೀವೊಲಿ ದಯಪಂಡ ಒಂಜಿ ಅದೆಲ್ಲ ಮೊಬೈಲ್ ಇತ್ತಿಂದ ಒಂಜಿ ಮೊಬೈಲ್ದು ಇತ್ತಿನ ಫೋಟೋ ಬೊಕ್ಕ ಒಂಜಿ ಪ್ರಿಂಟೆಡ್ ಫೋಟೋ ಇತ್ತಿನ ಮಸ್ತ್ ಡಿಫರೆನ್ಸ್ ಬೇತೆ ದುಂಬು ಓ ಫಂಕ್ಷನ್ ಲಾವಡ್ ಒಂಜಿ ಡಿಜಿಟಲ್ ಅಂದ್ ಇತ್ತಿಚ್ಚಿ ಅವೇನು ಫೋಟೋನ್ ಗೆತ್ತದು ಒಂಜಿ ನಮ್ಮ ಆಲ್ಬಮ್ ಒಂಜಿ ಪಾಡೊಂದಿತ್ತ ನಮ್ಮ ಅವೇ ಒಂಜಿ 5 ಇಂಚ ತೋಜು ಸೂಪರ್ ಇದೇ ಮುಟ್ಟ ಬೈದಿ ಜಾನ್ ನಾನು ತೂತಿನಾತೆ ಸೊ ಕೋಡೆ ಚೂರು ದೂರೋಡು ತೂಯೆ ಕೂಡ ಬರೋಡ ಮನಸ್ಸಿತ್ತಿಲ್ಲ ಸೊ ಯಾನ್ ಬತ್ತೆ ಮನ್ಸನೆ ಟ್ರಾವೆಲ್ ಮಲ್ಪರೆ ಯಾನ್ ಹೆಚ್ಚು ಖರ್ಚು ಮಲ್ತಿದ್ದಿ ಲಾರ್ಡ್ ಬತ್ತೀನಿ ಮೂಲ ಉಂತುನ್ಲ ಕಮ್ಮಿ ಡೊಮೆಟ್ರಿಡ್ ಉಂತುನು ಸೊ ಕಮ್ಮಿಡ್ಲ ತಿರ್ಗೋಲಿ ನಾನು ಕಮ್ಮಿಡೆ ಮುಂಬೈ ತಿರ್ಗುನಿ ಸೊ ಕಮ್ಮಿಡ್ ತಿರ್ಗದೇನಿಟ್ಟು ಮೂಲ ಬರ್ರೆ ಚಾನ್ಸ್ ಸಿಕ್ಕಿಂಡು ಮುಂದಕ್ಕೆ ತಾಜ್ ಮಹಲ್ ಪ್ಯಾಲೇಸ್ ಬಂದೊಂದಿತ್ತರಿಗೆ ಸೊ ಒಂದು 1903 ಓಪನಿಂಗ್ ಆಯ್ನಿ 1903 ಓಪನಿಂಗ್ ಆಯ್ನಿ ಸೊ ಅಂಚನೆ ಟೋಟಲ್ ರೂಮ್ಸು ಒಂದು 6 ಫ್ಲೋರ್ಸ್ ಉಂಡು 6 ಫ್ಲೋರ್ಸ್ ಉಂಡ ತಾಜ್ ಮಹಲ್ ಪ್ಯಾಲೇಸ್ ಇದೆ ಸೊ ಒಂದೆಟ್ಟು 20 ಫ್ಲೋರ್ಸ್ ಉಳ್ಳು ಟೋಟಲ್ 6 ಫ್ಲೋರ್ಸ್ ಒಂದೆಟ್ಟು 20 ಫ್ಲೋರ್ಸ್ ಇಲ್ಲ ಸೊ 1903 ಓಪನಿಂಗ್ ಆಯ್ನಿ ಒಂದು ಸೊ ಆತ್ ಪನೋಲಿ ಅಂಕ್ ಸೊ ಎಕ್ಸಾಕ್ಟ್ ಆತೆ ಗೊತ್ತು ದಯಪಂಡ ಮಿತ್ತಿ ಅನ್ ಓದಿಯ ಅವು ಎಂಕ್ ಪನೋಲಿ ఒక ಮಸ್ತ್ ಐತ ಹಿಸ್ಟ್ರಿ ಗೊತ್ತಂಡ ಅವಲ ಗೂಗಲ್ ಪೋಲ್ ತೂವಲಿ ನಿಖಿಲು ಸೊ ಓಲಾ ಅಂಡಲ ಅಂಚಿಂಚ ಅಂಡ ಇನ್ಫಾರ್ಮೇಶನ್ ಕೊರ್ನಾಗ ತಪ್ಪುನಾಗ ಸೊ ಎಂಕ್ ಪನೋಲಿ ದಾದ ಪ್ರಾಬ್ಲಮ್ ಇಜ್ಜಿ ದಯಪಂಡ ನಮಲ ಒಂದೇ ತಪ್ಪಿರ ದಾಲ ಕಲ್ದಿಜ ನಮಲ ಬೇತೆ ಪ್ರಾಬ್ಲಮ್ ಉಂಡೆ ಬೈದಿನ ಸೊ ತೂಕ ಹೋಯ್ ಬೇತೆ ಎಕ್ಸ್ಪ್ಲೋರ್ ಮಲ್ಪುಗ ಗಮ್ಮತ್ ಮಲ್ಪುಗ ಬೇತೆ ಬೇತೆ ಪ್ಲೇಸ್ ತೂಗ್ತಿದ್ದಿ ಬೇತೆ ಬೇತೆ ಎಕ್ಸ್ಪ್ಲೋರ್ ಮಾಡ್ಕೊಂಡು ಮಸ್ತ್ ಕಮ್ಮಿಗ್ಲ ಮಲ್ಪುಲ್ ಎಕ್ಸ್ಪ್ಲೋರ್ ಅಂದು ಇಷ್ಟು ಗೊತ್ತಾಯಿ ನಿಂಗೆ ಅದು ಮಸ್ತ್ ಸೌಂಡ್ ಉಂಡು ಮಸ್ತ್ ಸೇಲ್ ಮಲ್ಪೇರು ಫ್ರೂಟ್ಸ್ನ ಸೇಲ್ ಮಾಡ್ಕೊತಿಲ್ಲ ನಮ್ಮನೆ ಫ್ರೂಟ್ಸು ಮೂಲು ಒಂದು ಪೀನಟ್ಸ್ ಬೊಕ್ಕ ಒಂದು कितना है भाई इसका 20 का एक दे दो ये मावा कुल्फी का ये मावा कुल्फी है मावा मतलब क्या है वो दूध का बनता है जो मलाई हाँ सही बात है ಒಂದು ಮಾವಾ ಕುಲ್ಫಿಗೆ 20 वाले में ಸೊ 20 ರೂಪಾಯಿ ಮಾವಾ ಕುಲ್ಫಿಗೆ कितना दो ಸೊ ಒಂಜಿ ತಿನ್ಕ ಏಡ್ ಓಪನ್ ಮಲ್ತಲ ಕೊರಿಯರ್ ಒಂಜಿ ಕ್ಯಾಮರಾ ಓಪನ್ ಮಲ್ಪರೆ ಆತಿಜಿ ಅಡ್ಡೊಂಡು ಮಾರೆ ಒಂದು ಭಯಂಕರ ಎಕ್ಸ್ಪೆಕ್ಟ್ ಮಲ್ದಿಜಿ ಈತೆಡ್ಡು ಉಪ್ಪುಣಂದು ಸೊ ಪೋಯ್ ಮಾವ ಕುಲ್ಫಿ ತಿಂದು ಮೆಲ್ಲಾನೆ ಪೋಯ್ ಅವಳೊಂದು ಬಸ್ ಉಂಡು ಅವನ್ನ ತೋರಿಸ್ಪಾವೆ ದುಂಬುದಾವು ಹೆರಿಟೇಜ್ ಬಸ್ ದಾಯಪಂಡ ದುಂಬು ಬಾಂಬೆಡು ಡಬಲ್ ಡೆಕ್ಕರ್ ಬಸ್ ಇತ್ತು ಅವೊಂಜಿ ದುಂಬು ಏತ ಟೈಮ್ ಇಡು ದುಂಬು ಹೆಂಗ್ ಗೊತ್ತಿಜಿ ಎಕ್ಸಾಕ್ಟ್ ಏತ ವರ್ಷ ದುಂಬು ದಾದ ಸೀನ್ ಅಂದೈತ ಹೌದಾಲ ಕಲ್ ಅಂತಲ್ಲ ದೂತುಜಿ ಅವು ಗೂಗಲ್ ತೂದಿತ್ತು ನಾನು ಪಂತುವೆ ಇವತ್ತು ಗೂಗಲ್ ಟೂವರೆ ಪುರ್ಸೋತಿಜ್ಜಿ ನಮಕ್ ಆ ಹೆರಿಟೇಜ್ ಬಸ್ ಹಿಡಿತೆ ದುಂಬುದ ಬಸ್ ಡಬಲ್ ಡೆಕ್ಕರ್ ಬಸ್ ಹಿಡಿತೆ ಹೆರಿಟೇಜ್ ಟೂರ್ ಮಲ್ಪವೆ ಪೂರ ಹೆರಿಟೇಜ್ ಟೂರ್ ಮಲ್ಪವೆ ಅಂಚಿಂಚಿ ತಿರ್ಗಾವೆ ಸೊ ಅವೇನು ತೋಚ್ಪಾವೆ ನಿಕಲಿಗೆ ಆ ಬಸ್ಸನ್ನು ಸೊ ಒಂದೇ ಬಸ್ ಹೆರಿಟೇಜ್ ಬಸ್ ಸೊ ಡಬಲ್ ಡೆಕ್ಕರ್ ಬಸ್ ಸೊ ಫುಲ್ ಟೂರ್ ಮಲ್ಪೊಂಡವು ನಮ್ಮನ ಓಲ್ಪುರ ಬೋಪು ನಂಗೆ ಗೊತ್ತುಜಿ ಅವು ಗೋಡೆ ತೂದಿತ್ತೇನು ಅವು ಸೀಲಿಂಗ್ ಅಂದುಂಡು ಮಲ್ಲ ಬ್ರಿಡ್ಜ್ ಅವು ಪೋಪುಡು ಗೇಟ್ ವೇ ಆಫ್ ಇಂಡಿಯಾ ಇವಾಗ ಮುಂಬೈದ ಒಂದೇ ಫೇಮಸ್ ಪ್ಲೇಸಸ್ ಸೌಲಪುರ ಪೋಪುಂಡು ಬಸ್ ತೂವಲಿ ಡಬಲ್ ಡೆಕ್ಕರ್ ಬಸ್ ಸೊ ಬಾತ್ರ ಉಂಟು ಜೀವ ತಿರ್ತು ಜೆಪ್ತದು ನಮಕ್ ದೂವರಿಚ್ಚಿ ಈ ಟೈಮ್ ಬಿಡು ಜಸ್ಟ್ ಬಸ್ ಡೇ ವಿಡಿಯೋ ಮಲ್ಪುಡು ತೂವೋಡು ಪೋಡು ಸೊ ನನೊಂಜಿತ್ತುಂಡು ಅವು ಮುಂಬೈ ದರ್ಶನ ಉಂಟು ಫುಲ್ಲು ಕಾಂಡೆ 9 ಗಂಟೆಗೆ ಏನೋ ಸ್ಟಾರ್ಟ್ 15 ಗಂಟೆಗೆ ಸ್ಟಾರ್ಟ್ ಆಪುಂಡು
ಬಯ್ಯದ 7-2 ಗಂಟೆ ಮುಟ್ಟೊಂದು ಅವು ಪೂರ ಫಿಲ್ಮ್ ಸಿಟಿ ತಿರ್ಕೊಂಡು ಒಗ ಎಡ್ಡೆಡ್ಡೆ ಪ್ಲೇಸಸ್ ಪೂರ ತಿರ್ಕೊಂಡು ಮಾತ್ರ ಐಟ್ ಜಪ್ಪರ್ ಉಂಡು ತಿರ್ತು ಜತ್ತದು ಎಕ್ಸ್ಪ್ಲೋರ್ ಮಾಡ್ಕೊಳ್ಳಿ ನಮಗೆ 15 ಮಿನಿಟ್ಸ್ ಕೊಡ್ತಾರೆ 2 ಅವರ್ ಅವಲೋ ಪೋಯಿಲ್ಲ ಐತ ರೇಟ್ 500 ರೂಪೀಸ್ 600 ರೂಪೀಸ್ ಉಂಡು ಸೊ ಒಬ್ಬರು ಎಕ್ಸ್ಪ್ಲೋರ್ ಮಲ್ಪೊಲಿ ಬಟ್ ನಮ್ಮ ಬಜೆಟ್ ಕಮ್ಮಿ ಇತ್ತಿನ ನಮ್ಮ ಎಕ್ಸ್ಪ್ಲೋರ್ ಮಲ್ಪರ ಆಪುಜಿ ಬಟ್ ನೆಕ್ಸ್ಟ್ ಟೈಮ್ ಬರ್ಕ ನಮಕ್ ಓಲು ಫ್ರೀ ಬೊಕ್ಕ ಓಲು ನಮಕ್ ನಡ್ತೊಂದು ಪೋಲಿ ಇದ ಟ್ರೈನ್ಡ್ ಪೋಲಿ ನಾನು ಅವಳು ಎಕ್ಸ್ಪ್ಲೋರ್ ಮಲ್ತೊಂದುಲ್ಲೆ ರೂಮ್ ಉಡ್ದು ಇಂಚಿನ ಸೈಡ್ ರೂಮ್ ಉಡ್ದು ಎಡ್ಡೆ ವ್ಯೂ ತಿಕ್ಕಲೇಗ್ ಸೊ 2 ಅವರ್ ಪೂರ ಕಾಂಡೆ ಕಾಂಡೆ ಲಕ್ಕದು ಒಂಜಿ ಸಮುದ್ರ ಅಂತೂ ಪುನಃ ಒಂಜಿ ಭಾಗ್ಯ ಅಂಚನೆ ನಮ್ಮ ಊರುಡು ನಮ್ಮ ಕುಡ್ಲಾಡ್ ಬೊಕ್ಕ ಉಚ್ಚಿಲಾಡು ಪೂರ ನಮ್ಮನ ಉಚ್ಚಿಲ ಕಾಪುರ್ ಸೈಡ್ ಹೊಕ್ಕಲು ಸೈಡ್ ಹೊಕ್ಕಲು ಅಕ್ಕಲ್ನ ಇಲ್ಲಾಡಿ ತೂಪೇರು ಮೂಲು ಮಾತ್ರ ಒಂಜಿ 20,000 ಕೊರಡಾವು ಹಿಂಗೆ ಗೊತ್ತಿಲ್ಲ ದಾದ ಸೀನ್ ಮಲ್ಲ ಜನಗಳು ಉಂಟುವೇರು ನಮ್ಮ ಕೊಪ್ಪಡ್ ಮಲ್ಪ ರಾಪು ಚಿಂದು ಪೂರ ಸೊ ರೋಡ್ ಪಾಸ್ ಮಲ್ತೆ ಸೊ ಅಂಚನೆ ದಾದ ಪನ್ಪುನ್ ಬಂಡ ಫಸ್ಟ್ ಟೈಮ್ ನಾನು ಟ್ರೈ ಮಲ್ದೆ ಸೊ ಲಿಫ್ಟ್ ಗೆತ್ತೊಂದು ಯಾನ್ ಬರೋಂದುಲ್ಲೆ ಮುಂಬೈಗೆ ಬತ್ತೆ ಮುಂಬೈ ಇಡ್ಲ ಯಾನ್ ಮಲ್ಲ ಒಂಜಿ ಡೊಮೆಟ್ರಿಡ್ ಉಂತೆ ಸೊ 200 ರೂಪೀಸು ಒಂಜಿ ಡೊಮೆಟ್ರಿಗ್ ಪರ್ ನೈಟ್ ಸೊ ಅಂಚನೆ ಮುಲ್ತು ಟ್ರಾನ್ಸ್ಪೋರ್ಟು ಪಬ್ಲಿಕ್ ಟ್ರಾನ್ಸ್ಪೋರ್ಟ್ ಒಂಜಿ ಕಮ್ಮಿ ಸೊ ಐಟೆ ಪೋಂದುಲ್ಲೆ ಸೊ ಅಂಚನೆ ನಿಗಲಿಗೆ ಈ ಸೀರೀಸ್ ಒಂಜಿ ಲೈಕ್ ಆಂಡ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಓಕೆನಾ ಸೊ ಬಾಯ್ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋ 2